ಸಲ್ಮೆಲು ನಮ್ಮ ಗುಡ್ಲಾತುಲು ವಾರ್ತೆಲು ಯಾನು ಸುರೇಖಾ ಶೆಟ್ಟಿ. ಗೊಬ್ಬು ಬರವುದು ಮುಖ್ಯ ಅಂಗ, ಸೋಲು ಗೇಲು ಮುಖ್ಯ ಆತು. ಆತ್ಮ ವಿಶ್ವಾಸ ಉಪ್ಪುಣೊಂದು ಮನವೂರದ ಮ್ಯಾಪ್ಸ್ ಕಾಲೇಜ್ ಗುರುಕಾರ್ಯರು ದಿನೇಶ್ ಆಳ್ವ ಪಂತಿರು. ಕರಂಬಾರ್ ಹಿರಿಯ ಪ್ರಾಥಮಿಕ ಶಾಲೆದ ಗೊಬ್ಬುದ ಕೂಟ ಉದಿಪನ ಮಲ್ತಿದ್ದು ಆರ್ಪಾತಿರಿಯರು. ಕುಡ್ಲ ತಾಲೂಕುದ ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ ಹಿರಿಯ ಪ್ರಾಥಮಿಕ ಶಾಲೆ ಕರಂಬಾರಿಂದೆತ್ತ 2024-25ನೇ ಸಾಲದ ಗೊಬ್ಬುದ ಕೂಟ ಶುಕ್ರವಾರ ಮರವೂರುದ ಮ್ಯಾಪ್ಸ್ ಕಾಲೇಜ್ ಮೈದಾನಡು ನಡೆತಂಡೆ. ಬೆನ್ನೆರು ಗೊಬ್ಬುಡು ಪಾಲ್ದೆತ್ತೊನ್ನಕ್ಲು ಬೊಕ್ಕ ಜೋಕ್ಲಿನ ಇಲ್ಲದಕ್ಲು ಇಂಚ ಮಾತಿರನ್ಲ ಶಾಲೆದ ಮುಖ್ಯ ಶಿಕ್ಷಕಿ ಎದ್ಕೊಂಡೆರು. ಗೊಬ್ಬುದ ಕೂಟಡು ಪಾಲ್ದೆತ್ತೊನ್ನಕ್ಲ ಶಾಲೆದ ಎಸ್ಡಿಎಂಸಿ ಸದಸ್ಯರು ರಾಘವೇಂದ್ರ ಮಾರ್ಗದರ್ಶನಡು ಶಾಲೆದ ವಿದ್ಯಾರ್ಥಿಲೇನ ನಾಯಕಿ ಕವಿತಾ ದುಂಬಾಳ್ತಿಡು ಪಥ ಸಂಚಲನಾದ್ ಕ್ರೀಡಾ ಜ್ಯೋತಿ ಪೊತ್ತಾಯಿ ನಡೆದು ಬೊಕ್ಕ ಉದಿಪನ ಲೇಸು ನಡೆತಡು. ಶಾಲಾಭಿವೃದ್ಧಿ ಬೊಕ್ಕ ಮೇಲುಸ್ತುವಾರಿ ಸಮಿತಿ ಗುರುಕಾರ್ಯರು ಗುಣಪಾಲ ದೇವಾಡಿಕ ಕುರ್ಕಾರ್ಮೆಡು ಮ್ಯಾಪ್ಸ್ ಕಾಲೇಜ್ ಗುರುಕಾರ್ಯರು ದಿನೇಶ್ ಆಳ್ವ ಗೊಬ್ಬುದ ಕೂಟ ಉದಿಪನ ಮಲ್ತೆರು. ಶಾಲಾ ನಾಯಕಿ ಕವಿತಾ ಪ್ರತಿಜ್ಞೆ ಮಲ್ಪಾಯಳು. ದಿನೇಶ್ ಆಳ್ವ ಪಾತಿರ್ತು ಸುಮಾರು 1 ತಿಂಗಳು ಎಂಕ್ಲೆನ ಮೈದಾನಡು ಕೆಲಸ ಮಲ್ತದು ಪೊರ್ಲುದ ಈ ಗೊಬ್ಬುದ ಕೂಟ ದೀವೊಂದೆರು. ಕಲ್ಪನಾ ಜೋಕ್ಲೆಗ್ ಗೊಬ್ಬು ಮುಖ್ಯ, ಗೊಬ್ಬು ಬರವುದ ಮುಖ್ಯ ಅಂಗ, ಸೋಲು ಗೇಲು ಮುಖ್ಯ ಅತ್ತು. ಸೋಲುನು ಸವಾಲಾದ ದೇತನಡು ಮುಖ್ಯವಾದ ಆತ್ಮವಿಶ್ವಾಸ ಉಪ್ಪೊಡುಂದು ಪಂಡೇರು. ಗುಣಪಾಲ ದೇವಾಡಿಗ ಗುರ್ಕಾರ್ಮೆದ ಭಾಷಣ ಮಲ್ತದು ಗೊಬ್ಬುಗು ಮೈದಾನ ಒದಗಾಯಿನ ದಿನೇಶ್ ಆಳ್ವೆರೆಗ್ ಸೊಲ್ಮೆ ಸಂದಾವ. ಇಂದೆಕಾದು ಪುಣೆಯಿನ ಬರವು ಕಲ್ಪನಾ ಮಾತಿರೆಗ್ಲ ಅಂಚನೆ ನಮ್ಮ ಜವನೇರು ಕರಂಬಾರ್ದಕ್ಲೆಗ್ ಜೋಕ್ಲೆಗ್ ಜೋಕ್ಲೆನ ಇಲ್ಲದಕ್ಲೆಗ್ ಮಾತಿರೆಗ್ಲ ಸೊಲ್ಮೆ ಸಂದಾವೆ. ಗೊಬ್ಬುಡ್ದು ಅನುಭವ ಬರ್ಪುಡು ಶರೀರ ಗಟ್ಟಿಮುಟ್ಟು ಆಪುಡು ಎಂದಿಟ್ಟು ಪಾಲ್ದೆತ್ತು ನಕ್ಲು ಮಿತ್ತ ಮಟ್ಟದ ಗೊಬ್ಬುಗು ಪೋಪುನಂಚ ಆವಡಂದು ಆರಿಯಡ್ಡೆಪ್ಪು ಬೈಕೆರು. ದಾನಿಲು ಉಮೇಶ್ ಶೆಟ್ಟಿ, ನಮ್ಮ ಜವನೇರು ಕರಂಬಾರದ ಗುರ್ಕಾರ್ಯರು ಜೈಸನ್ ಡಿ ಕೋಸ್ಟಾ, ಒತ್ತು ಗುರ್ಕಾರ್ಯರು ರಮೇಶ್, ಊರುದ ಕೆನರಾ ಬ್ಯಾಂಕ್ ಮ್ಯಾನೇಜರ್ ಶ್ರೀಮತಿ ಸ್ವರೂಪ ರಾಕೇಶ್ ಬೆನೆಲಾದ ಪಾಲ್ದೆತ್ತೊಂಡೆರು. ಜತೆ ಶಿಕ್ಷಕಿ ಉಷಾ ಸೊಲ್ಮೆ ಸಂದಾಯರು ವರ್ಷದ ಗೊಬ್ಬುದ ಕೂಟುಡು ಜೋಕ್ಲೆಗ್ ಬೇತೆ ಬೇತೆ ಪಂತೋಲು ನಡಪಂಡು. ಇದೂ ಒಂದು ಕ್ರೀಡೆಯು ನಮ್ಮ ಶಿಕ್ಷಣದ ಭಾಳ ಮುಖ್ಯ ಅಂಗ. ಶಿಕ್ಷಣ ಖಾಲಿ ಶಿಕ್ಷಣವಿದ್ದರೆ ಸಾಗದು, ಅದರೊಟ್ಟಿಗೆ ನಮ್ಮ ಪಠ್ಯೇತರ ಚಟುವಟಿಕೆಗಳು ಅಂತ ಹೇಳ್ತೇವೆ, ಅದನ್ನು ಎಕ್ಸ್ಟ್ರಾ ಕರಿಕ್ಯುಲರ್ ಆ್ಯಕ್ಟಿವಿಟೀಸನ್ನು ಅದರಲ್ಲಿ ವಿದ್ಯಾರ್ಥಿಗಳು ತಮ್ಮನ್ನು ತಾವು ತೊಡಗಿಸ್ಕೊಂಡಾಗಂತಾಗ ಅವರ ಬೌದ್ಧಿಕವಾಗಲಿ ಮಾನಸಿಕ ವಿಕಸನವಾಗಲು ಭಾಳ ಒಳ್ಳೆಯದಾಗುತ್ತೆ. ಜೊತೆಯಲ್ಲಿ ಹಳೆ ವಿದ್ಯಾರ್ಥಿ ಸಂಘದ ಅಧ್ಯಕ್ಷರು, ಜೊತೆಯಲ್ಲಿ ಮೊನ್ನೆ ಒಂದು ದಿವಸ ರಜೆ ಬಂದಾಗ ಅದನ್ನು ಸದುಪಯೋಗ ಮಾಡಿ ಎಲ್ಲ ಶಿಕ್ಷಕರು ಸೇರಿ ಮೈದಾನದ ಸಜ್ಜುಗೊಳಿಸುವಿಕೆಯಲ್ಲಿ ತೊಡಗಿಸಿಕೊಂಡಿದ್ದೀರಿ. ಎಲ್ಲ ಶಿಕ್ಷಕರಿಗೂ ಧನ್ಯವಾದ ಹೇಳ್ತೇನೆ. ಜೊತೆಯಲ್ಲಿ ಸ್ಥಳೀಯ ಸಂಘ ಸಂಸ್ಥೆಗಳು, ನಮ್ಮ ಜವನೇರು ಕರಂಬಾರ ತಂಡ ನಮ್ಮೊಂದಿಗೆ ಈ ಕ್ರೀಡಾಕೂಟಕ್ಕೆ ಸಂಪೂರ್ಣವಾಗಿ ಸಹಕಾರವನ್ನು ನೀಡಿದ್ದಾರೆ. ಅದಕ್ಕೆ ನಮ್ಮ ಜವನೇರು ತಂಡಕ್ಕೆ ಕೂಡ ಅಭಿನಂದನೆ ಸಲ್ಲಿಸ್ತೇನೆ. ರಾಷ್ಟ್ರಮಟ್ಟದ ಕಬಡ್ಡಿ ಗೊಬ್ಬುದಾರು ಕಾರ್ಲ ಮುಟ್ಲುಪಾಡಿದ ಪ್ರೀತಮ್ ಶೆಟ್ಟಿ ಹೃದಯಾಘಾತ ಆದ ತೀರ್ನ ಬೇಜಾರದ ಸಂಗತಿ ನಡೆತದುಂಡು. 25 ವರ್ಷ ಪ್ರಾಯದ 6 ಮಂಡ್ಯದ ನಾಗಮಂಗಲುಡು ಕಬಡ್ಡಿ ಗೊಬ್ಬುನಗ ಹೃದಯಾಘಾತ ಆದಿತ್ತುಂಡು. ಮಂಡ್ಯದ ನಾಗಮಂಗಲುಡು ಕಬಡ್ಡಿ ಗೊಬ್ಬುದ ಪೊರ್ತುಡು ಪ್ರೀತಮ್ ಶೆಟ್ಟಿಯರಿಗೆ ಹೃದಯಾಘಾತ ಆದು ಬೋಡ್ತೆರು. ರಾಷ್ಟ್ರಮಟ್ಟದ ಕಬಡ್ಡಿ ಗೊಬ್ಬುದ ಬಿರ್ಸೆ ಆದಿತ್ತಿನ ಕಾರ್ಲ ಮುಟ್ಲುಪಾಡಿದ ಪ್ರೀತಮ್ ಶೆಟ್ಟಿಯರಿನು ತುರ್ತು ಆಸ್ಪತ್ರೆಗೆ ಕೊನುಂಡಲ ಅಪಗನೆ ಅರಿನ ಪ್ರಾಣ ಪೋತುನೊಂದು ತೆರೆದು ಬೈದಿದೆ. 25 ವರ್ಷ ಪ್ರಾಯದ ಪ್ರೀತಮ್ ಕಬಡ್ಡಿ ಗೊಬ್ಬುಡು ಬಾರಿ ಉಸಾರಾದಿತ್ತಿದ್ದು ಉಜಿರೆ ಎಸ್ಡಿಎಂ ಕೂಟದ ದುಂಬುದ ಗೊಬ್ಬುದಾರು ಆದಿತ್ಯರು. ಬೇತೆ ಬೇತೆ ರಾಷ್ಟ್ರಮಟ್ಟದ ಕಬಡ್ಡಿ ಗೊಬ್ಬುದ ಕೊಟುಲೆಗ್ ಪೋದು ಆರ್ ಇನಾಮು ಪ್ರಶಸ್ತಿ ಗೆಂತದಿತ್ತರು. ಕುಡ್ಲ ಮಹಾನಗರ ಪಾಲಿಕೆದ ಬೇತೆ ಬೇತೆ ಯೋಜನೆದ ಲೆಕ್ಕೋಡು ಕೊರ್ಪುನ ಸವಲತ್ತಲೆಂದು ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಪಾಲಿಕೆದ ಆಫೀಸ್ ಪಟ್ಟಿದರು. ಯೋಜನೆದ ಫಲ ದೆತ್ತೊನ್ನಕ್ಲೆಗ್ ಒಟ್ಟು 5 ಲಕ್ಷ ತೆಚ್ಚಾಪನವು ಕೊಡ್ತುಂಡು. ವರ್ಷಲ ಕುಡ್ಲ ಮಹಾನಗರ ಪಾಲಿಕೆಡು ಬೇತೆ ಬೇತೆ ಯೋಜನೆಲೆಡು ಸಮಾಜ ಸೇವಾ ಕಾರ್ಯದ ರೂಪೊಡು ಪಣವು ಕೊರೊಂದಿತ್ತದು. ಈ ಸರ್ತಿಲ ಯೋಜನೆದ ಫಲ ಸಂಧುನಕ್ಲೆಗ್ ಮೇಯರ್ ಮನೋಜ್ ಕುಮಾರ್ ಕೋಡಿಕಲ್ ಪಣವು ಪಟ್ಟಿರು. ಕುಡ್ಲ ಮಹಾನಗರ ಪಾಲಿಕೆದ ಕಾರ್ಯಾಲಯಡು ನಡತಿನ ಕಾರ್ಯಕ್ರಮಟ್ಟು ಒಟ್ಟು 5,21,750 ರೂಪಾಯಿಲಿನ ಚೆಕ್ಲಿನ ಕೈಪಗತ್ತಿರು. ಒರ್ಂಬ ಜನತಾ ಆಪರೇಷನ್ಗ್
ಒಂಜಿ ಇಲ್ಲು ಕಟ್ಟುನ ಕೆಲಸಗೂ ಈರ್ವೆರು ಪೊಣ್ಣುಲೆನ ಮದಿಮೆಗ್ ಒಂಜಿ ಜನಕ್ಕೂ ಸ್ವಂತ ಬೇಲೆಗಾದ ಸಾಯ ಪಣವು ಒದಗಾದನು. ಒತ್ತು ಮೇಯರ್ ಭಾನುಮತಿ, ಪಾಲಿಕೆ ಸದಸ್ಯರಾಯಿನ ಮನೋಹರ್ ಶೆಟ್ಟಿ, ಸುಮಂಗಲ ಪಾಲಿಕೆ ಕೆಲಸದಕ್ಲು ಈ ಪೊರ್ತುಡಿತ್ತೆರು. ಈಗ 24.10 ಮತ್ತು 7.25 ಈ ಒಂದು ಯೋಜನೆಯಲ್ಲಿ ನೀಡಲಾಗುವಂತಹ ಈ ಒಂದು ಸೌಲಭ್ಯವನ್ನು ಒಟ್ಟಾಗಿ 13 ಜನರಿಗೆ ಇವತ್ತು ಚೆಕ್ಕನ್ನು ವಿತರಣೆ ಮಾಡಿದ್ದೇವೆ. ಮಹಾನಗರ ಪಾಲಿಕೆಯ ಬಜೆಟ್ನ ಪ್ರಕಾರ 2023-24 ಸಾಲಿನ ಈ ಒಂದು ಬಡ ಜನರಿಗೆ ಇವತ್ತು ಈ ಯೋಜನೆಯಡಿಯಲ್ಲಿ 9 ಮಂದಿಗೆ ಶಸ್ತ್ರಚಿಕಿತ್ಸೆಗೆ, ಇದೇ ರೀತಿ ಪಕ್ಕ ಮನೆ ನಿರ್ಮಾಣಕ್ಕಾಗಿ ಒಬ್ಬರಿಗೆ, ಅದೇ ತಾಳಿ ಭಾಗ್ಯದಲ್ಲಿ ಇಬ್ಬರಿಗೆ, ಸ್ವಯಂ ಉದ್ಯೋಗಕ್ಕಾಗಿ ಒಬ್ಬರಿಗೆ ಒಟ್ಟು 5,23,750 ರೂಪಾಯಿ ಮೊತ್ತವನ್ನು ಈ ಚೆಕ್ ಮೂಲಕ ಬಡ ಜನರಿಗೆ ವಿತರಣೆ ಮಾಡಲಾಗಿದೆ. ಬರವು ಕಲ್ಪನಾ ಜವನ ಜವಂದಿ ಸಮುದಾಯ ಪ್ರತಿಭಾ ಪ್ರದರ್ಶನದ ಪ್ರಯೋಜನ ದೆತನೊಡೊಂದು ಕುಡ್ಲದ ಮೀನುಗಾರಿಕಾ ಮಹಾವಿದ್ಯಾಲಯದ ದುಂಬುದ ನಿರ್ದೇಶಕರು ಎಸ್ಎಂ ಶಿವಪ್ರಕಾಶ್ ಪಂತೆರು. ಕುಡ್ಲ ವಿಶ್ವವಿದ್ಯಾನಿಲಯಡು ವೇವ್ಸ್ 2024 ಸಾಂಸ್ಕೃತಿಕ ಉತ್ಸವ ಉದಿಪನ ಮಲ್ತದು ಆರ್ಪಾತೆಯರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಭಿನ್ನಾಧಿಗೇಡು ಅಸೋಸಿಯೇಷನ್ ಆಫ್ ಇಂಡಿಯನ್ ಯೂನಿವರ್ಸಿಟಿದ ನೆಲೆಟ್ ರೆಡ್ ದಿನದ ಅಂತರ್ ಕಾಲೇಜು ಮಟ್ಟದ ಸಾಂಸ್ಕೃತಿಕ ಉತ್ಸವ ವೇವ್ಸ್ 2024 ಕೊಣಾಜೆ ಮಂಗಲ ಗಂಗೋತ್ರಿದ ಮಂಗಲ ಸಭಾಂಗಣಡು ನಡೆತಂಡು. ಕುಡ್ಲದ ಫಿಶರೀಸ್ ಕಾಲೇಜಿದ ದುಂಬುದ ನಿರ್ದೇಶಕರು ಎಸ್ಎಂ ಶಿವಪ್ರಕಾಶ್ ವೇವ್ಸ್ 2024 ಉದಿಪನ ಮಲ್ತೆರು. ಶಿವಪ್ರಕಾಶ್ ಪಾತಿರ್ದು ಬರವು ಕಲ್ಪನಾ ಜವನ ಜವಂದಿಲೇನ ಪ್ರತಿಭೆಲಿನ ತೋಚೇರೆ ಎಂಚಿನ ಕಾರ್ಯಕ್ರಮ ಎಡ್ಡೆಚಾವಡಿ ಇಂದೆತ್ತ ಪ್ರಯೋಜನ ದಿತನೊಡೊಂದು ಬಂಡೇರು. ಕುಡ್ಲ ವಿಶ್ವವಿದ್ಯಾನಿಲಯದ ಒತ್ತುಗುಲಪತಿ ಪ್ರೊಫೆಸರ್ ಪಿಎಲ್ ಧರ್ಮ ಗುರುಕಾರ್ಮೆ ವಹಿಸುತ್ತಿದ್ದರು. ವಿದ್ಯಾರ್ಥಿ ಕ್ಷೇಮ ಪಾಲನಾ ವಿಭಾಗದ ನಿರ್ದೇಶಕರು ಪ್ರೊಫೆಸರ್ ಪ್ರಶಾಂತ್ ನಾಯ್ಕ್, ರಿಜಿಸ್ಟ್ರಾರ್ ರಾಜು ಮೊಗವೀರ, ಪಣೌಕಾಸ್ ಅಧಿಕಾರಿ ಪ್ರೊಫೆಸರ್ ವೈ ಸಂಗಪ್ಪ, ಪರೀಕ್ಷಾಂಗ ರಿಜಿಸ್ಟ್ರಾರ್ ಪ್ರೊಫೆಸರ್ ದೇವೇಂದ್ರಪ್ಪ, ಪ್ರಾಧ್ಯಾಪಕರು ಡಾಕ್ಟರ್ ಚಂದ್ರು ಹೆಗಡೆ, ವಿದ್ಯಾರ್ಥಿನಿ ಅಭಿಜ್ಞಾ ಲೇಸಿಡ್ ಪಾಲ್ದೆತೊಂಡರು. ಇವತ್ತು ನನ್ನ ಮುದ್ದಿನ ಮೊಮ್ಮಗ ಬರ್ತಾವನೆ. ಕುಣಿರಿ ಕುಣಿರಿ ಅಲ್ಲ. ಅಜ್ಜಿ ಹೇಗಿದ್ದಾಳೆ ಅಂದ್ರು, ಮತ್ತೆ ನಿನ್ನನ್ನು ಯಾವತ್ತೂ ನೆನಪಿಸಿಕೊಳ್ಳುತ್ತೇನೆ ಅಂದ್ರು, ಮತ್ತೆ ಅಜ್ಜಿಯ ಆರೋಗ್ಯ ಚೆನ್ನಾಗಿ ನೋಡಿಕೋ ಅಂತ ಕಣ್ಣಲ್ಲಿ ನೀರು ನೀರು ಹಾಕಿದ್ರು ಅಜ್ಜಿ. ನಿಮ್ಮ ಟ್ಯಾಲೆಂಟಿಗೆ ಇದೊಂದು ಒಳ್ಳೆಯ ವೇದಿಕೆ ಅಂತ ಪರಿಗಣಿಸಿ ಮತ್ತು ನಿಮ್ಮನ್ನು ನೋಡಲಿಕ್ಕೆ ಮತ್ತು ನಿಮ್ಮ ಟ್ಯಾಲೆಂಟನ್ನು ಎಂಜಾಯ್ ಮಾಡಲಿಕ್ಕೆ ಸುಮಾರು ಜನ ಆಸಕ್ತ ವಿದ್ಯಾರ್ಥಿಗಳು ಬಂದಿರ್ತಾರೆ. ಹಾಗಾಗಿ ಇದು ನಮ್ಮ ವಿಶ್ವವಿದ್ಯಾನಿಲಯಕ್ಕೆ ಇರುವ ಒಂದು ಸಣ್ಣ ದೊಡ್ಡ ಭಾಗ್ಯ ಅಂತ ನಾನು ತಿಳ್ಕೊಂಡಿದ್ದೇನೆ. 2015ರಲ್ಲಿ ವೇವ್ಸ್ ಆದಾಗ, ಯುವಜನೋತ್ಸವ ಆದಾಗ ಅಲ್ಲಿದ್ದಂಥ ಎಲ್ಲ ಸುಂದರ ಕ್ಷಣಗಳನ್ನು ನೆನೆಸ್ಕೊಳ್ತಾ ಇದ್ದಾನೆ. When Swamiji returned to India, someone asked Swamiji, now that you have seen the West, what did you learn from the West? Swamiji replied, there I saw in the national hearts of Europe and America a tremendous power of faith in people themselves. ಜಿಲ್ಲೆಡು ಅಕ್ರಮ ಪೊಯ್ಯಗಾರಿಕೆ ಬುಡಂದೆ ಸಾಗೋಂದಿತ್ತುಂಡಲ ಅಧಿಕಾರಿಲು ಇಂದೆಕ್ಕು ಮೂಂಕುದ ಬಲ್ಲು ಪಾಡ್ಯರೆ ದುಂಬು ವೈದ್ಯರು ಇತೆ ಪೊಯ್ಯ ದಂಧೆದಕ್ಲಿನ ಗ್ರಾಮದ ಜನಕುಲೆ ಗಿಡತ್ನ ಸಂಗತಿ ಬೆಳ್ತಂಗಡಿಡು ನಡೆತದೆ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಅಕ್ರಮವಾದ ಪೊಯ್ಯ ದೆಪ್ಪುನ ದಂಧೆ ನಡತೊಂದುಪ್ಪುನವು ಅಧಿಕಾರಿಲಿಗೆ ಗೊತ್ತಿದ್ದುಂಡಲ ಅಕಲು ಮನಿ ಪಂದೆ ಕುಲ್ಲುದುಪ್ಪುನಗ ಸುದೆ ಅಡಿಮೇಲು ಮಲ್ತೊಂದಿತ್ತಿನ ಪೊಯ್ಯ ದಂಧೆದಕ್ಲಿನ ಗ್ರಾಮದಕ್ಲೆ ಗಿಡತನ ಸಂಗತಿ ಬೆಳ್ತಂಗಡಿ ನಡೆತಂಡು. ಬೆಳ್ತಂಗಡಿದ ಮಿತ್ತಬಾಕಿಲು ಪರಾರಿ ಪನ್ಪುನವಲು ಸುದಿಟ್ಟು ರಾತ್ರಿ ಪಗೆಲಿಂದು ಗಣ್ಯ ಇಜ್ಜಂದೆ ಅಕ್ರಮ ದಂಧೆ ನಡತೊಂದಿತ್ತುಂಡು. ಗಣಿ ಇಲಾಖೆಗೂ ಪೊಲೀಸರಿಗೂ ಮಾಹಿತಿ ಕೊರುಂಡಲ ಉಂದೇನು ಉಂತವನ ಕೆಲಸ ಆದಿಜ್ಜಾಂಡು ಅಂಚಾದು ಗ್ರಾಮದ ಜನಕುಲೆ ಅಕ್ರಮ ಪೊಯ್ಯಗಾರಿಕೆದ ಮಿತ್ತು ಕಾರ್ಯಾಚರಣೆ ನಡಪಾದ ಗಿಡತ್ತೊಂದು ಪೋತಿರು. ಹಿತಾಚಿ ಗಳಸಿದ್ದು ಅಕ್ರಮವಾದ ಪೊಯ್ಯದೆತ್ತೊಂದಿತ್ತಿನ ಕಕ್ಕಿಂಜದ ಸಮೀರ್ ಪನ್ಪುನಾಯನ ಈ ಅಕ್ರಮ ಅಡ್ಡೆಗ್ ಕಾರ್ಯಾಚರಣೆ ನಡಪಾನಗ ಆಯ ಪೊಲೀಸರಿಗೂ ಬೊಕ್ಕ ತಹಶೀಲ್ದಾರ್ರಿಗೂ ಮಾಮೂಲು ಕೊರ್ಪುನ ಬಗೆಟ್ಟು ತಿರಿಪಾದೆ. ಒಂದು ಜನಕುಲನ ಏವ್ರ ಹೆಚ್ಚ ಮಲ್ತದಿತ್ತದು ಸಮೀರ್ ಸೇರ್ದು ಕಾರ್ಮಿಕರಿನ ಗಿಡತ್ತೊಂದು ಪೋತಿರು.
ಒಡಿಪು ಜಿಲ್ಲೆದ ಗಂಗೂಳಿ ಗ್ರಾಮ ಪಂಚಾಯತ್ 30 ವರ್ಷಲೆಡಿದ ಬೊಕ್ಕ ಪಿರ ಕಾಂಗ್ರೆಸ್ ಪಕ್ಷದ ಸ್ವಾಧೀನಗೂ ಬೈತಡು. ಕಾಂಗ್ರೆಸ್ ಬೆರಿಸಾಯದ ಅಭ್ಯರ್ಥಿಲು ಹೆಚ್ಚಾದ ಗೆಂದದ್ದು ಸಾಧನೆ ತೋಜಾದು ಕೈ ಮೇಲಾತಡು. ಕರಿನ 30 ವರ್ಷಲೆಡಿದು ಒಡಿಪು ಜಿಲ್ಲೆದ ಗಂಗೂಳಿ ಗ್ರಾಮ ಪಂಚಾಯತ್ ಅಧಿಕಾರ ಭಾರತೀಯ ಜನತಾ ಪಕ್ಷದ ಕೈಟೆತ್ತಿದ್ದು ಈ ಸರ್ತಿ ಕೈ ಜಾರದು ಕಾಂಗ್ರೆಸ್ ಪಕ್ಷದ ಕೈ ಸೇರ್ದಂಡು. ಪಿರ ಅಧಿಕಾರ ಪತ್ತಿರ ಬಿಜೆಪಿ ಬೆರಿಸಾಯದ ಅಭ್ಯರ್ಥಿಲು ಸೋತುಪೋತಿರು. ಡಿಸೆಂಬರ್ 8 ಗಂಗೂಳಿ ಗ್ರಾಮ ಪಂಚಾಯತ್ದ 33 ವಾರ್ಡ್ಲೆಗ್ ಓಟು ನಡತದಿತ್ತಂಡು. ನಿಘಂಟದಂಚ ಡಿಸೆಂಬರ್ 11 ಪಾಸ್ ಫೈಲ್ ಬರೊಂದಿತ್ತಂಡು. ಆಂಡ ದುಮ್ಮದ ಮುಖ್ಯಮಂತ್ರಿ ಎಸ್.ಎಂ. ಕೃಷ್ಣ ತೀರ್ನೆಡ್ದ ಅವರ ಓಟು ಗೆನ್ಪುನ ಪಿರ ಪೋದಿತ್ತಂಡು. ಡಿಸೆಂಬರ್ 12 ನಡಿರ್ಲ್ ಗ್ರಾಮ ಪಂಚಾಯತ್ ಓಟುದ ಪಾಸ್ ಫೈಲ್ ಗೊತ್ತಾತಂಡು. ಓಟುಡು ತುಂಬೆ ಕಾಂಗ್ರೆಸ್ ಬೊಕ್ಕ ಎಸ್ಡಿಪಿ ಪಕ್ಷದ ನಡುಟು ದೋಸ್ತಿ ಪಾತ್ರಕತೆ ಆದಿತ್ತನೆಂದು ಎನ್ನದಂಡು ಗಂಗೋಳಿ ಗ್ರಾಮ ಪಂಚಾಯತ್ ಗದ್ದಿಗೆ ಏರಿಯರೆ 17 ಜನ ಸದಸ್ಯರನ್ನ ಬೆರಿಸಾಯದ ಅಗತ್ಯ ಉಂಟು. ಓಟುಡು ಕಾಂಗ್ರೆಸ್ ಬೆರಿಸಾಯದ ಅಭ್ಯರ್ಥಿಲು 13 ಸ್ಥಾನಲೆಡು ಬೊಕ್ಕ ಎಸ್ಡಿಪಿ ಬೆರಿಸಾಯದ ಆಜಿ ಅಭ್ಯರ್ಥಿಲು ಗೆಂದುತ್ತಿರು. ಬಿಜೆಪಿ ಬೆರಿಸಾಯದ 16 ಅಭ್ಯರ್ಥಿಲು ಬೊಕ್ಕ ಈರ್ವೇರು ಪಕ್ಷ ಬೆರಿಸಾಯ ದಾಂತೆ ನಕ್ಲೆಗೆಂದು ಗೆಂದುತ್ತಿರು. ಅನೀಶ್ ಪೂಜಾರಿ ವೇಣೂರು ನಿರ್ದೇಶನದ ದುಮ್ಮದ ಮಂತ್ರಿ ಕೃಷ್ಣಜೆ ಪಾಲಿಮಾರ್ ಅರ್ಪಣೆ ಮಲ್ಪುನ ಚಿತ್ತನ ದಸ್ಕತ್ ತುಳು ಸಿನಿಮಾ ಶುಕ್ರವಾರ ರೆಡ್ ಜಿಲ್ಲೆಡು ಬಿಡುಗಡೆ ಆತಂಡು. ಸಿನಿಮಾ ತಯಾರು ಮಲ್ತನ ರಾಘವೇಂದ್ರ ಕೊಡುವ ಕುಡ್ಲದ ಭಾರತ ಸಿನಿಮಾಸಡು ತುಳುನಾಡ ಬಾವುಟ ಏರಾದು ಪ್ರದರ್ಶನಗೂ ಚಾಲನೆ ಕೊರಿಯರು. ತುಳುನಾಡದ ತುಳು ಸಿನಿಮಾ ರಂಗುಡು ಪೊಸತೊಂಜಿ ಪ್ರಯೋಗವಾದ ಪೊಸ ಸಿನಿಮಾ ಒಂಜಿ ಪ್ರದರ್ಶನ ಶುರು ಮಲ್ತದಂಡು. ತುಳುನಾಡು ತುಂಬು ಗ್ರಾಮೀಣ ಜನಕುಲಿನ ಮಿತ್ತು ನಡತೊಂದಿತ್ತಿನ ದಬ್ಬಾಳಿಕೆ ದೌರ್ಜನ್ಯ ಬೊಕ ಅಕೇರಿಗು ಜನ ಐಕ್ ದಾನೆ ಮಲ್ತೆರೆಂದ ತೆರಿಪಾವನ ಕಥೆತ ಸುತ್ತುಡು ರಾಘವೇಂದ್ರ ಕುಡುವ ಈ ಸಿನಿಮಾ ತಯಾರು ಮಲ್ತಿದ್ದೇರು. ಪಂಚಾಯತ್ ಅಧಿಕಾರಿ ವರಿಯನ ದಸ್ಕತ್ಗಾದ ಜನಕುಲು ಬರ್ಪುನ ಕಷ್ಟ ಮುಲ್ಪ ಮನಸ್ಸಿಗೆ ನಾಟುನಂಚ ಇವರ ಕೊಡ್ತಡು. ಈ ಸಿನಿಮಾನು ರಾಘವೇಂದ್ರ ಕುಡುವ ಬೊಕ್ಕ ದುಮ್ಮದ ಮಂತ್ರಿ ಕೃಷ್ಣಜೆ ಪಾಲಿಮಾರ್ ತಯಾರು ಮಲ್ತಿದ್ದೇರು. ಕುಡ್ಡದ ಭಾರತ ಸಿನಿಮಾಸ್ಡ್ ರಾಘವೇಂದ್ರ ಕುಡ್ವ ತುಳುನಾಡ ಬಾವುಟ ಏರಾದು ಪ್ರದರ್ಶನಗೂ ಚಾಲನೆ ಕೊರಿಯರು. ದಸ್ಕತ್ ಸಿನಿಮಾ ಪ್ರದರ್ಶನದ ಸುರೂತ ದಿನ ಸಿನಿಮಾ ತುಯಿನಕ್ಲು ಸಿನಿಮಾದ ಬಗೆಟ್ ಭಾರಿ ಮೆಚ್ಚುಗೆ ತೆರಿಪಾದಿರು. ಪಾಕ ತಿರ್ಗಸ್ಲೆನ ಪಡೆವೊಂದು ಸಾಗುನ ಕತೆ ಎಂಚ ಅಕೇರಿ ಆಪುಂಡು ಪನ್ಪುನವು ಅಕೇರಿ ಮುಟ್ಟ ಗೊತ್ತಾವಂದನಂಚ ನಿರ್ದೇಶಕರು ಅನೀಶ್ ಪೂಜಾರಿ ತೂವೊಂದಿರು. ಸಂತೋಷ್ ಆಚಾರ್ಯ ಗುಂಪಲಾಜೀರಣ ಕೆಮರ ವರ್ಕಡ್ ಪ್ರತಿಯೊಂಜಿ ದೃಶ್ಯಲ ಭಾರಿ ಎಡ್ಡೆಡ್ ಚಿತ್ರೀಕರಣ ಆತಡು. ಸಿನಿಮಾದ ಪದಕುಲು ಸತ ಜನಕುಲೆಗೂ ಮುಟ್ಟದುಂಡು. ಸಂಗೀತ ನಿರ್ದೇಶಕಿಯರು ಸಮರ್ಥನ ಎಸ್ ರಾಯರ್ನ ಬಗೆಟ್ ಮೆಚ್ಚುಗೆ ತೆರಿಪಾದಿರು. ಹೊಸ ಕಲಾವಿದರಿಗೆ ದಸ್ಕತ್ ಸಿನಿಮಾಡು ಅವಕಾಶ ಕೊಡ್ತಿರು. ದೀಕ್ಷಿತ್ ಕೆ ಅಂಡಿಂಜೆ, ನೀರಜ್ ಕುಂಜರ್ಪ, ಮೋಹನ್ ಶೇಣಿ, ಮಿಥುನ್ ರಾಜ್, ಭವ್ಯ ಪೂಜಾರಿ, ಚಂದ್ರಹಾಸ್ ಉಳ್ಳಾಲ್, ನವೀನ್ ಬೋಂದೆಲ್, ಯೋಗಿ ಶೆಟ್ಟಿ, ಚೇತನ್ ಪಿಲಾರ್, ತಿಮ್ಮಪ್ಪ ಕುಲಾಲ್ ಇಂಚ ಕಲಾವಿದರು ಸಿನಿಮಾಡಲೇರು. ಸುರೂತ ಪ್ರದರ್ಶನಡೆ ಜನಮನ ಗೆಂದನ ದಸ್ಕತ್ ಸಿನಿಮಾ ಒಡಿಪು, ಕುಡ್ಲ, ಪುತ್ತೂರು, ಕಾರ್ಲಾ, ಬೆಳ್ತಂಗಡಿದ 15 ಸಿಂಗಲ್ ಥಿಯೇಟರ್ಡ್ ಬೊಕ್ಕ ಮಲ್ಟಿಪ್ಲೆಕ್ಸ್ಲೆಡ್ ಬುಡುಕಡೆ ಆತಂಡು. ಪ್ರತಿಯೊಂದು ಕಲಾವಿದರು ಭಾರಿ ಪೊತ್ತುಡು ಅಭಿನಯ ಮಾಡಿದ್ದಾರೆ. ಬಹುಶಃ ಒಂದು ಲ್ಯಾಂಗ್ವೇಜ್ ಚೇಂಜ್ ಮಾಡ್ತದೆ. ಇದು ಫಾರ್ ಎಕ್ಸಾಂಪಲ್ ಮಲಯಾಳಂ ಒಂದು ಪಾಡ್ದ ಮಲಯಾಳಂ ಸಿನಿಮಾ ಪಂಪನೆ ಜಂಬರ್ ಇದ್ದೇನೆ. ಸೊ ಆತ್ತು ಕೊರ್ಲುಡು ನಮ್ಮ ತುಳು ಸಿನಿಮಾ ತೋರಿಸ್ಬೋದು. ಸಿನಿಮಾ ಅನಿಶ್ನ ಟೀಮದ ಮೂಲಕ ಅಂಚನೆ ಮಾತೆಲ್ಲ ಇದಕ್ಕೆ ಸಪೋರ್ಟ್ ಮಾಡಿದ್ರೆ ಅನಾಥ ಸಿನಿಮಾ ಬರ್ಪುರ ಕಾವಲ್ ಬಂದೆ ಅಂತ ಭಾರಿ ಶ್ರಮ ವಹಿಸಿದ ಈ ಜವಣಿಯರು ಭಾರಿ ಪೊರ್ಲು ಮಲ್ತೇರೆ, ಭಾರಿ ಎಡ್ಡೆ ಮಲ್ತೇರೆ. ಬಹುಶಃ ದಕ್ಷಿಣ ಕನ್ನಡದ ಜಿಲ್ಲೆದ ತುಳು ಚಿತ್ರೋಡೊಂಜಿ ಪ್ರಸಿದ್ಧವಾಯಿನಂಚಿನ ಚಿತ್ರ ಅದು ಬರ್ಪುಂಡು ಪಂಡದೇನ ನಂಬಿಕೆ. ನಿಜವಾದ ತುಳುನಾಡದ ಜನಕ್ಕಲು ಇನ್ನೇನು ತೂವಡೆ ಮಾತೆರ್ಲ ತೂವಡಾಯಿನಂಚಿನ ಒಂಜಿ ಚಿತ್ರ. ಇಂದು ಏನು ಮಾತೆರ್ಲ ತೂಲೆ ಮಾತೆರ್ಲ ಬರ್ತದೆ. ಈ ಚಿತ್ರವನ್ನು ತೂದು ಸಂತೋಷ ಪಡೆದೆ ಬೊಕ್ಕ ಒಂಜಿ ಜನಜೀವನ ಪದ್ಧತಿ ಎಂಚ ಅಂತ ಪಂಪನ ಗೊತ್ತಾಪುಂಡು ನೇಡ್ದವರು ಅವು ಇಂಕ್ಲೆ ಒಂಜಿ 20 years ಪಿರಾಪೋಯಿನ ಒಂಜಿ ಹಳ್ಳಿದ ಸ್ಟೋರಿ ಎಂಚ ಉಂಡು ಹಳ್ಳಿಡ್ ಎಂಚಿನ ನಡಪುನ ಒಂಜಿ ಎಂಕ್ಲ ಕಣ್ಣೆದುರು ತೋಜಾಗಲಿಕ್ಕೆ ಆತಂಡು. ಎಡ್ಡೆ ಮ್ಯೂಸಿಕ್, ಎಡ್ಡೆ ಡೈರೆಕ್ಷನ್, ಎಡ್ಡೆ ಫೋಟೋಗ್ರಫಿ. ತುಳು ಸಿನಿಮಾ ರಂಗ ಅಂತ ಬಂದಾಗ ನನ್ನ ತುಳು ಸಿನಿಮಾ ಅಂತ ಬಂದಾಗ ಪ್ರತಿಯೊಬ್ಬರಿಗೆ ಒಂದು ನಿರೀಕ್ಷೆ ಉಪ್ಪುಂಡು. ಪ್ರತಿ ಸಿನಿಮಾಲ ಬೇತೆ ಬೇತೆ ವೆರೈಟಿನ ಕೋರ್ಪುನಂಚಿನ ಸಿನಿಮಾ ಅದು ಕೂಡ ಒಂದು ಆ ನಿರೀಕ್ಷೆನ ಖಂಡಿತವಾದ ಸ್ಯಾಟಿಸ್ಫೈ ಮಲ್ಪುನಂಚಿನ ಒಂದು ಸಿನಿಮಾ ಅಂತ ಬರೋಲಿ. ಅನೀಶ್ ಆ್ಯಂಡ್ ಅರ್ನ ಟೀಮ್ ಒಂಜಿ ಮಲ್ಲ ಮಟ್ಟದ ಎಫರ್ಟಿನ ಪಾರ್ಟ್ ನಂಚಿನ ಸ್ಕ್ರೀನ್ ತೋಜೊಂದುಂಡು. ಒಂಜಿ ಗ್ರಾಮಡ್ ಆಪುನಂಚಿನ ಕತೆ, ಒಂಜಿ ಹಳ್ಳಿಡ್ ಆಪುನಂಚಿನ ಕಥೆನ ನಂಗೆ ಮನಸ್ಸಿಗೆ ಮುಟ್ಟುಲೆಗ ಕೊಡ್ತೇನೆ. ಸೊ ಅಂಚಾದ ತುಳು ಸಿನಿಮಾ ರಂಗಡ ಹೊಸತನ ಬೋರ್ಡ್ ಒಂದು ಏರ್ಮದ ಪನ್ಪೇರು ಅಕ್ಲೆಗೆ ಖಂಡಿತವಾದ ಖುಷಿ ಆಪುನಂಚಿನ ಸಿನಿಮಾ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಈ ವರ್ಷ ನಡಪೇರ ಉಪ್ಪುನ ಕರಾವಳಿ ಉತ್ಸವನು ಜನಕುಲಿನ ಮನಸ್ಸು ವೈಪುನ ಕಾರ್ಯಕ್ರಮ ಆದ ಮಲ್ಪರೆ ಹೆಚ್ಚು ಒತ್ತು ಕೊರ್ಪುನಂಚ ಸ್ಪೀಕರ್ ಯುಟಿ ಖಾದರ್ ಬುಕ್ಕ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ದಿನೇಶ್ ಗುಂಡೂರಾವ್ ಸೂಚನೆ ಕೊಡ್ತೇವೆ. ದಕ್ಷಿಣ ಕನ್ನಡ ಜಿಲ್ಲಾ ಕರಾವಳಿ ಉತ್ಸವದ 8ನೇ ಲೆಕ್ಕೊಡು ಕುಡ್ಲಡ್ ಜಿಲ್ಲಾಧಿಕಾರಿ ಆಫೀಸ್ಡ್ ಸಭೆ ನಡೆಪಾದಿತ್ತೇರು.
ಈ ಪೊರ್ತರು ಬೆಳಗಾವಿ ಸುವರ್ಣ ವಿಧಾನಸೌಧದ್ದು ವಿಧಾನಸಭೆತ ಗುರುಕಾರ್ಯರು ಯುಟಿ ಖಾದರ್ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿ ದಿನೇಶ್ ಗುಂಡೂರಾವ್ ವಿಡಿಯೋ ಸಭೆ ನಡಪಾದು ಈ ಸರ್ತಿದ ಕರಾವಳಿ ಉತ್ಸವನು ಜನಕ್ಲೆನ ಮನಸ್ಸು ಒಯ್ಪುನ ಕಾರ್ಯಕ್ರಮ ಆದ ಮಲ್ಪರೆ ಸೂಚನೆ ಕೊಡ್ತಿರು. ಊರದ ಸಾಂಸ್ಕೃತಿಕ ಕಲಾ ಪ್ರಕಾರಲು ಬೊಕ್ಕ ಸಾರ್ವಜನಿಕರು ಹೆಚ್ಚು ಜನ ಪಾಲ್ದೆತ್ತೊಂದಿರೆ ಒತ್ತು ಕೊರಡು ಜಿಲ್ಲೆಡುಪ್ಪುನ ಬೇತೆ ಬೇತೆ ಅಕಾಡೆಮಿಲಿನ ಜತೆ ಸೇರಿಗೆಡು ಕಾರ್ಯಕ್ರಮ ದೀವೋನಿರೆ ಸ್ಪೀಕರ್ ತಿರಿಪಾಯರು. ಡಿಸೆಂಬರ್ 21 ಕರಾವಳಿ ಉತ್ಸವ ದೀವೋನಿರೆ ನಿರ್ಧಾರ ಮಲ್ತದಂಡು ಕರಾವಳಿ ಉತ್ಸವ ಮೈದಾನಡು ಉದಿಪನ ಬೊಕ್ಕ ವಸ್ತು ಪ್ರದರ್ಶನ ನಡಪುಡು. ಡಿಸೆಂಬರ್ 29 ಪಣಂಬೂರುಡು ಬೀಚ್ ಉತ್ಸವ, ಜನವರಿ 4 ಕದ್ರ ಪಾರ್ಕಡು ಯುವ ಉತ್ಸವ ದೀವೊಂದುಂಡು, ಜನವರಿ 14 ಗಾಳಿಪಟ ಉತ್ಸವ ನಡಪೆರೆ ಉಂಡು ಎಂದು ಸಭೆಟ್ಟು ತೆರಿಪಾಯರು. ಹರೇಕಲಡು ಸುದೆ ಉತ್ಸವ ಕಾರ್ಯಕ್ರಮ ನಡಪೆರೆ ಉಂಡು. ತುಳು, ಬ್ಯಾರಿ, ಕೊಂಕಣಿ ಅಕಾಡೆಮಿಲಿನ ಜತೆ ಸೇರಿಗಿಡು ಸಾಂಸ್ಕೃತಿಕ ಪ್ರದರ್ಶನ ಬೊಕ್ಕ ಕಾರ್ಯಕ್ರಮ ನಡಪೆರೆ ಚಿಂತನೆ ಮಲ್ತದನೆಂದು ಸಭೆಟ್ಟು ಚರ್ಚೆ ನಡಪಾದರು. ಬೆದ್ರದ ಪುತ್ತಿಗೆ ವಿವೇಕಾನಂದ ನಗರದ ವನಜಾಕ್ಷಿ ಶ್ರೀಪತಿ ಭಟ್ ಬಯಲು ರಂಗ ಮಂದಿರಡು 30ನೇ ವರ್ಷದ ಆಳ್ವಾಸ್ ವಿರಾಸತ್ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಉಚ್ಚಯ ನಡತೊಂದಿತ್ತದು ಶುಕ್ರವಾರ 4ನೇ ದಿನದ ವೈಭವ ಮೊಡದು ಬತ್ತಂಡು. ಆಳ್ವಾಸ್ ಶಿಕ್ಷಣ ಪ್ರತಿಷ್ಠಾನ ಈ ಸರ್ತಿ ಬೆದ್ರದ ಪುತ್ತಿಗೆಡು 30ನೇ ವರ್ಷದ ಆಳ್ವಾಸ್ ವಿರಾಸತ್ ರಾಷ್ಟ್ರೀಯ ಸಾಂಸ್ಕೃತಿಕ ಉಚ್ಚಯ ನಡಪ ಹೊಂದಿತ್ತದು ಶ್ರೀಮತಿ ವನಜಾಕ್ಷಿ ಕೆ ಶ್ರೀಪತಿ ಭಟ್ ಬಯಲು ರಂಗ ಮಂದಿರಡು ಶುಕ್ರವಾರ 4ನೇ ದಿನದ ಕಾರ್ಯಕ್ರಮ ನಡೆತಂಡು. ಕಲ್ಕತ್ತದ ನೀಲಾದ್ರಿ ಕುಮಾರ್ ಜಿತಾರ್ ಕೈ ಚಾತುರ್ಪು ಸಂಗೀತ ಸಾಧನಲಿನ ಜಲಕಡೆ ಕಲಾವೈಭವ ಮೊಡದು ಬತ್ತಂಡು. ಆರೆ ಅಭಿವೃದ್ಧಿ ಮಲ್ತಿನ ಎಲೆಕ್ಟ್ರಿಕ್ ಸಿತಾರ್, ಕೆಂಪು ವರ್ಣದ ಜಿತಾರ್ಡ್ ಸಂಗೀತ ಕಚೇರಿ ಸುರುಮಲ್ತಿನ ನೀಲಾದ್ರಿ, ಅರಣನೆ ಸಂಯೋಜನೆದ ಸಮ್ಮೇಳನ ಫ್ಯೂಷನ್ಡ್ ಕಚೇರಿ ಅಕೇರಿ ಮಲ್ತೆರು. ಗ್ರೇಟ್ ಗ್ಯಾಂಬ್ಲರ್ ಸಿನಿಮಾದ ದೋ ಲಬ್ಜೋ ಕಿ ಹೇ ಪದೊಡ್ದು ಪಿರ ಸುರುಮಲ್ತಿನ ಆರ್, ಕರ್ಜ್ ಸಿನಿಮಾದ ಏಕ್ ದಿವಾನಾ ಥಾ ಸೊರ ಬಾರ್ಸಾಯರು. ಮಹಾತ್ಮ ಗಾಂಧೀಜಿಯರಣ ಮೆಚ್ಚಿಗೆದ ವೈಷ್ಣವೋ ಜನತೋ ಬಾರ್ಸಾಯರು. ಸವಾಲ್ ಜವಾಬು ಮಾದರಿಡು ತಬಲಾ ಸಂಗೀತಗಾರೆ ಅಮಿತ್ ಕವ್ವೇಕರ್ ಒಟ್ಟುಗು ಕಿನಹ ಜೂಗಲ್ ಬಂದಿ ನಡಪಾಯರು. ಶಿಖರ್ನಾಥ್ ಖುರೇಶಿ ತಬಲ ಸಂಗೀತ ಬೆರಕಿದ ಆಫ್ರಿಕನ್ ಜಂಬೆಟ್ ಒಟ್ಟು ಸೇರಿಯರು. ಅಪಗನೆ ವಯೋಲಿನ್ ಡಿತ್ತನ ಯಾಜ್ನೇಶ್ ರಾಯ್ಕರ್ ಸವಾಲ್ದೆ ತೊಂಡೆರು. ಶಿಖರ್ನಾಥ್ ಖುರೇಶಿ ಜಂಬೆಡ್ ಜವಾಬು ಕೊರಿಯರು. ಸಂಗೀತ ಅಭಿಮಾನಿಲು ತಾಟಿ ಬೊಟ್ಟುದು ತಾಳಪಾಡಿಯರು. ಬೇತೆ ಬೇತೆ ಕೂಟದಕ್ಲಿಡಿದು ನಲಿಕೆ ತರಾವರಿ ಮೂಡ್ದು ಬತ್ತರು. ಒಡಿಪುದ ಪೇಜಾವರ ಮಠದ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿಯರಿಗೂ ಬೊಚ್ಚಾಂತಿನ ಪಾತಿರ ಪಂಥನ ಕಾಂಗ್ರೆಸ್ ನಾಯಕರಿಗೂ ಎದುರು ಕ್ರಮ ದೆತ್ತನೊಡೊಂದು ಒಡಿಪುಡು ಹಿಂದೂ ಸಂಘಟನೆಯ ನಾಯಕರು ಒತ್ತಾಯ ಮಾಡ್ತಿದ್ದಾರೆ.
ವಿಶ್ವ ಹಿಂದೂ ಪರಿಷತ್ ನಾಯಕರು ಡಾಕ್ಟರ್ ಎಂಬಿ ಪುರಾಣಿಕ್ ಸುದ್ದಿಕೂಟದ ಪಾತಿರ್ತು ಪೇಜಾವರ ಮಠುತ್ತ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿರಿಗೆ ಅಪಮಾನ ಆಪುನಂಚ ಪಾತಿರ ಪಂಡನ ಕಾಂಗ್ರೆಸ್ ನಾಯಕರ ಮಿತ್ ಕ್ರಮ ದೆತನೊಂದು ಪಂಡನ 6 ಈ ಬಗೆಟ್ ರಾಜ್ಯ ಸರ್ಕಾರದ ರಡ್ಡ್ ಬಗೆತ ನೀತಿಲೆಗೆ ಎದುರಾದು ಏವ್ರ ತೋಜಾದು ಹಿಂದೂ ಇರೋದಿಲನ ಮಿತ್ ಕ್ರಮ ದೆತನೊಂದು ಒತ್ತಾಯ ಮಲ್ತಿರು ಪೇಜಾವರ ಸ್ವಾಮೀಜಿಲು ಸಂವಿಧಾನ ಬದಲು ಮಲ್ಪುಣೊಂದು ಪಂತೆರೆಂದು ಓದಂಟ್ ಪುಟ್ಟು ಪಾಡ್ತಂಡು ಇದಕ್ಕೆ ವಿರೋಧ ಮಲ್ಪು ಅಂದು ಬಂಡೆರು ಪವಿತ್ರ ಸ್ಥಾನಡುಪ್ಪನ ಹಿಂದೂ ಸಮಾಜದ ಸೇವಾ ಕಾರ್ಯಡು ಸೇರೊನ್ನ ಕೆಲವು ರಾಜಕೀಯ ವ್ಯಕ್ತಿಲು ಸೇರ್ದು ಪಾತೆರೊಂದು ಪುರವು ವಿಶ್ವ ಹಿಂದೂ ಪರಿಷತ್ಗೆ ಬೇನೆ ಮಲ್ತದಂಡು ಇದಕ್ಕೆ ಎಂಕುಲು ವಿರೋಧ ಮಲ್ಪುವಾಂದು ಎಂಬಿ ಪುರಾಣಿಕ್ ಬಂಡೆರು ಪೇಜಾವರ ಸ್ವಾಮೀಜಿ ಹಿಂದೂ ಸಮಾಜದ ಏಳಿಗೆಗಾದ ಕೆಲಸ ಮಲ್ತೊಂದುಲ್ಲೆರು 6 ಮಠೋಕ್ಕುಲು ಮಾತಾ ದೇವಸ್ಥಾನಲು ಹಿಂದುಳಿನ ಏಳಿಗೆಗಾದ ಬುಡಂದೆ ಕಾರ್ಯ ಮಲ್ತೊಂದುಲ್ಲೆರು ಇತ್ತೆ ಅರೆಗ ಅಪಮಾನ ಮಲ್ತೊಂದು ಪುನೆಕ್ ಇಂಕುಲು ವಿರೋಧ ಮಲ್ಪುವ ಅರೆಗ ಮಲ್ತಿನ ಅಪಮಾನ ಇಡೀ ಹಿಂದೂ ಸಮಾಜಗೂ ಮಲ್ತಿನ ಅಪಮಾನ ಆತಂಡು ಅರೆಗ ಬೇನೆ ಆಂಡ ಹಿಂದೂ ಸಮಾಜಗೂ ಬೇನೆ ಆಪುಣೊಂದು ಎಂಬಿ ಪುರಾಣಿಕ್ ಪಂಡೇರು ಪವಿತ್ರ ಸ್ಥಾನದಲ್ಲಿರ್ತಕ್ಕಂತಹ ಹಿಂದೂ ಸಮಾಜವನ್ನ ತನ್ನ ಸೇವಾ ಕೈಂಕರ್ಯಕ್ಕೆ ತೊಡಗಿಸಿಕೊಂಡಂಥ ಒಬ್ಬ ಸಂತನ ಬಗ್ಗೆ ಈ ರೀತಿ ತುಚ್ಛವಾಗಿ ಕೆಲವು ವ್ಯಕ್ತಿಗಳು, ರಾಜಕೀಯ ವ್ಯಕ್ತಿಗಳು, ಮುಖ್ಯಮಂತ್ರಿಗಳು ಸೇರಿ ಮಾತನಾಡುವಂಥದ್ದು ವಿಶ್ವ ಹಿಂದೂ ಪರಿಷತ್ತಿಗೆ ಅತೀವವಾದಂತಹ ನೋವನ್ನು ಕೊಟ್ಟಿದೆ. ಇದನ್ನು ಖಂಡಿಸಬೇಕು. ಈ ರೀತಿಯ ಕೆಲಸವನ್ನು ಮಾಡುವ ಅವರ ವಿರುದ್ಧ ಸರ್ಕಾರ ಕ್ರಮ ಕೈಗೊಳ್ಳಬೇಕು. ವಿಶ್ವ ಹಿಂದೂ ಪರಿಷತ್ ರಾಜ್ಯ ಜತೆ ಕಾರ್ಯಂತೇರು ಶರಣ್ ಪಂಪೇಲ್ ಪಾತಿರ್ತ್ ಸಂತ ಸಭೆಟ್ ಪಾತಿರ್ನ ಪಾತುರಲೇನು ತಿರ್ಗಾದು ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿಲೇನ ಅರೆನೆ ದೂರದು ಪಾತಿರ್ನಕ್ಕೆ ಇರೋದು ಮಲ್ಪು ಅಂದು ಪಂಡೇರು ವಿಶ್ವ ಹಿಂದೂ ಪರಿಷತ್ ಪ್ರಾಂತ ಕಾರ್ಯಂತೇರು ಜಗನ್ನಾಥ ಶಾಸ್ತ್ರಿ, ಪ್ರೇಮಾನಂದ ಶೆಟ್ಟಿ, ಬಸವರಾಜ್, ವಿಶ್ವ ಹಿಂದೂ ಪರಿಷತ್ ಜಿಲ್ಲಾ ಗುರುಕಾರ್ಯರು ವಿಷ್ಣುಮೂರ್ತಿ ಆಚಾರ್ಯ ಒಟ್ಟುಗಿತ್ತರು. ಇಡೀ ಮಠಗಳು ಇವತ್ತು ಯಾವುದೆಲ್ಲ ಮಠಗಳಿದೆ ನಮ್ಮ ದೇಶದಲ್ಲಿ, ಇದೆಲ್ಲವೂ ಹಿಂದೂ ಸಮಾಜದ ಅವಿಭಾಜ್ಯ ಅಂಗ. ಹಾಗಾಗಿ ಅವರಿಗೆ ನೋವಾದರೆ ಪೂರ್ತಿ ಹಿಂದೂ ಸಮಾಜಕ್ಕೆ ನೋವಾದಾಗೆ. ಮೊನ್ನೆ ಸಂತ ಸಮಾವೇಶದಲ್ಲಿ ಅವರು ಮಾತನಾಡಿದಂಥ ಮಾತುಗಳನ್ನು ತಿರುಚಿ ಇವತ್ತು ಇಡೀ ಕರ್ನಾಟಕದಾದ್ಯಂತ ಹೇಳಿಕೆಗಳನ್ನು ಕೊಟ್ಟು ಅವರಿಗೆ ಇವತ್ತು ಅವಮಾನವನ್ನು ಮಾಡ್ತಾ ಇದ್ದಾರೆ. ಬಹುಶಃ ಇದಕ್ಕೆ ಕಾರಣ ನಮ್ಮ ರಾಜ್ಯದ ಮುಖ್ಯಮಂತ್ರಿ ಸಿದ್ದರಾಮಯ್ಯನವರು. ಅವರು ಸಂತ ಸಮಾವೇಶದ ಮರುದಿವಸ ಹೇಳಿಕೆಯನ್ನು ಕೊಡ್ತಾರೆ. ಪೂಜ್ಯ ಶ್ರೀಗಳು ಸಂವಿಧಾನದ ಬಗ್ಗೆ ಮಾತಾಡಿದ್ದಾರೆ, ಸಂವಿಧಾನವನ್ನು ಬದಲು ಮಾಡುವ ಬಗ್ಗೆ ಮಾತಾಡಿದ್ದಾರೆ ಎಂಬ ಹೇಳಿಕೆಯನ್ನು ಸತ್ಯಾಸತ್ಯತೆ ಗೊತ್ತಿಲ್ಲದೆ ಇವತ್ತು ಅವರು ಮಾತಾಡಿದ್ದಾರೆ. ಉಳ್ಳಾಲ ಗಾಂಧಿನಗರದ ಶ್ರೀ ಸ್ವಾಮಿ ಈಶ್ವರಾನಂದ ಭಜನಾ ಮಂಡಳಿ ಬೊಕ್ಕ ಶ್ರೀ ಸತ್ಯನಾರಾಯಣ ಮಂದಿರದ 5ನೇ ವರ್ಷದ ಗೌಜಿ ಡಿಸೆಂಬರ್ 15 22 ಮುಟ್ಟ 8ನೇ ಮಲ್ತದನಂದು ಸಮಿತಿ ಗುರುಕಾರ್ಯರು ಸುರೇಶ್ ಭಟ್ನಗರ ಪಂತೆರು. ಉಳ್ಳಾಲ ಗಾಂಧಿನಗರದ ಶ್ರೀ ಸ್ವಾಮಿ ಈಶ್ವರಾನಂದ ಭಜನಾ ಮಂಡಳಿ ಶ್ರೀ ಸತ್ಯನಾರಾಯಣ ಮಂದಿರ ಸುವರ್ಣ ಸಂಭ್ರಮ ಸಮಿತಿ ಗುರುಕಾರ್ಯರು ಸುರೇಶ್ ಭಟ್ನಗರ ಸುದ್ದಿಕೋಟುಡು ಪಾತಿರ್ತು ಕುದ್ಮುಲ್ ರಂಗರಾವು ತತ್ವ ಆದರ್ಶದಂಚ ತಾಪನೆ ಆತನ ಉಳ್ಳಾಲ ಗಾಂಧಿನಗರದ ಶ್ರೀ ಸ್ವಾಮಿ ಈಶ್ವರಾನಂದ ಭಜನಾ ಮಂಡಳಿ ಬೊಕ್ಕ ಶ್ರೀ ಸತ್ಯನಾರಾಯಣ ಮಂದಿರ 5 ವರ್ಷಲಿನ ಸಾರ್ಥಕ ಸೇವೆ ಮುಗಿಸಿದ್ದು ಈತ ಬಂಗಾರಿ ಪರ್ಬದ ಸಂಭ್ರಮಡು ಉಂಡು. ಬಂಗಾರ ಪರ್ಬದ ಲೆಕ್ಕುಡು ಡಿಸೆಂಬರ್ 15 22 ಮುಟ್ಟ 8 ದಿನ ಸಾಮಾಜಿಕ ಧಾರ್ಮಿಕ ಬೊಕ್ಕ ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ದಿವೊಂದುಡು. ರಾಜ್ಯದ ಗೃಹ ಮಂತ್ರಿಯರು, ಜಿಲ್ಲಾ ಜವಾಬ್ದಾರಿಕೆದ ಮಂತ್ರಿಯರು ಸೇರಿನಂಚ ಬೆನ್ನೆರು ಪಾಲ್ದೆತನ್ವೇರೆಂದು ಪಂಡೆರು. ಪ್ರಧಾನ ಪೂಜೆ ಮಲ್ಪನ ಹರಿಶ್ಚಂದ್ರ ಉಳ್ಳಾಲ, ಆಡಳಿತ ಸಮಿತಿ ಪಣವಾಧಿಕಾರಿ ದೇವದಾಸ್ ಉಳ್ಳಾಲ, ಮರ್ಯಾದಿ ಸಲಹೆಗಾರರು ರವಿ ಎಸ್ ಉಳ್ಳಾಲ, ಪ್ರಧಾನ ಕಾರ್ಯಂತರು ಜಗದೀಶ್ ಉಳ್ಳಾಲ ಸುದ್ದಿಕೂಟೊಡಿದ್ದರು. ಈಶ್ವರಾನಂದದ ಭಜನಾ ಮಂಡಳಿಯ ಇವತ್ತ ಸಂಭ್ರಮದ ಕಾರ್ಯಕ್ರಮಕ್ಕೆ ರಕ್ತದಾನ ಮತ್ತು ವೈದ್ಯಕೀಯ ಶಿಬಿರವು ಶ್ರೀ ಬಬ್ಬುಸ್ವಾಮಿ ದೇವಸ್ಥಾನ ಗಾಂಧಿನಗರ ಉಳ್ಳಾಲ ಇದರ ಆಡಳಿತ ಮಂಡಳಿಯ ಸಹಕಾರದೊಂದಿಗೆ ಇಂಡಿಯಾನಾ ಆರ್ಟ್ ಇನ್ಸ್ಟಿಟ್ಯೂಟ್ ಆಸ್ಪತ್ರೆ ಮತ್ತು ಭಾರತೀಯ ರೆಡ್ ಕ್ರಾಸ್ ಸಂಸ್ಥೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಶಾಖೆ ಮಂಗಳೂರು ಇದರ ಸಹಭಾಗಿತ್ವದಲ್ಲಿ ರಕ್ತದಾನ ಮತ್ತು ವೈದ್ಯಕೀಯ ಶಿಬಿರವು ಈ ಚಾಲನೆ ಸಿಕ್ಕಿದೆ. ಈ ಚಾಲನೆಯನ್ನ ಈ ಸನ್ಮಾನ್ಯ ಜಿಲ್ಲೆಯ ಜಿಲ್ಲಾಧಿಕಾರಿಗಳಾದಂತಹ ಸನ್ಮಾನ್ಯ ಮುಲ್ಲೈ ಮುಹಿಲನ್ ರವರು ವಹಿಸಲಿಕ್ಕಿದ್ದು, ಅದೇ ರೀತಿ ಡಾಕ್ಟರ್ UT ಇಫ್ತಿಕಾರ್ ಫರೀದ್ ರವರು ಚೇರ್ಮನ್ ಕರ್ನಾಟಕ ಹೆಲ್ತ್ ಅಲೈಡ್ ಸೈನ್ಸ್ ಕರ್ನಾಟಕ ಸರ್ಕಾರ ಇವರು ವಹಿಸಲಿಕ್ಕಿದ್ದಾರೆ. ನಾದರತ್ನ ಫೌಂಡೇಶನ್ ಟ್ರಸ್ಟ್ ಎಕ್ಕೂರುಗುಡ್ಡೆ ಕಂಕನಾಡಿದ ನಿಲೆಟ್ ಸ್ಯಾಕ್ಸೋಫೋನ್ ಕಾರ್ಯಕ್ರಮ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತಿನ ಸಂಗೀತ ನಿರ್ದೇಶಕರು ಜಯರಾಮ್ ಎಕ್ಕೂರು ಮೇರೆಗೆ ಮೆಚ್ಚುಗೆದ ಮರ್ಯಾದೆ ಲೇಸ್ ಐತಾರಬಯ್ಯ 6 ಗಂಟೆಗೆ ಕುಡ್ಲದ ಶ್ರೀ ಕಾಳಿಕಾಂಬ ವಿನಾಯಕ ದೇವಸ್ಥಾನಡು ನಡಪುಡು. ನಾದರತ್ನ ಫೌಂಡೇಶನ್ ಟ್ರಸ್ಟ್ ಎಕ್ಕೂರುಗುಡ್ಡೆ ಕಂಕನಾಡಿದ ನಿಲೆಟ್ ಸ್ಯಾಕ್ಸೋಫೋನ್ ಕಾರ್ಯಕ್ರಮ ಬೊಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪಡೆತನ ಸಂಗೀತ ನಿರ್ದೇಶಕರು ಜಯರಾಮ್ ಎಕ್ಕೂರು ಮೇರೆಗೆ ಮೆಚ್ಚುಗೆದ ಮರ್ಯಾದೆ ಲೇಸ್ ಐತಾರಬಯ್ಯ 6 ಗಂಟೆಗೆ
ಕುಡ್ಲದ ಶ್ರೀ ಕಾಳಿಕಾಂಬ ವಿನಾಯಕ ದೇವಸ್ಥಾನಡು ಅಟ್ಟನೆ ಮಲ್ತಿದ್ದೇರು. ಐದು ಬೊಕ್ಕ ಗುರುವಂದನಾ ಕಾರ್ಯಕ್ರಮ ಒಂದುಂಡು. ವಿದ್ವಾನ್ ಪುತ್ತೂರು ಗಣೇಶ್ ಕಾರ್ಯಕ್ರಮ ಉದಿಪನ ಮಲ್ಪೇರು. ಮಲ್ಲ ಬಿನ್ನಿರಾದ ವೇದವ್ಯಾಸ್ ಕಾಮತ್, ಬಿನ್ನಿರಾದ ವಿದ್ವಾನ್ ಉಳ್ಳಾಲ ಮೋಹನ್ ಕುಮಾರ್, ವಾಮನ್ ಶೆಣೈ, ಪ್ರವೀಣ್ ಚಂದ್ರ ಆಳ್ವಾ, ಶ್ರೀನಿವಾಸ್ ಎಕ್ಕೂರು, ಕಿರಣ್ ರೈ ಬಜಾಲ್, ಕಾಸರಗೋಡು ಚಿನ್ನ, ಶಶಿರಾಜರಾವ್ ಕಾವೂರು, ಹರೀಶ್ ಚಂದ್ರ ಮಂಜೇಶ್ವರ, ಮನೋಹರ್ ಎಕ್ಕೂರು, ಕಮಲಾಕ್ಷ ಬಜಿಲಕೇರಿ ಪಾಲ್ದೆತೊನುವೆರು. ಕೆ ಉಮೇಶ್ ಆಚಾರ್ಯ ಗುರುಕಾರ್ಮೆ ವಹಿಸುವೆರು. ಆಕಾಶವಾಣಿ ಎ ಗ್ರೇಡ್ ಕಲಾವಿದರು ನಾದ ಕಲಾರತ್ನ ಪಿ.ಕೆ. ಗಣೇಶ್ ಪುತ್ತೂರು ಬೊಕ್ಕ ಶಿವರಾಜ್ ಮುಕ್ಲಿಡಿದು ಸ್ಯಾಕ್ಸೋಫೋನ್ ಸಂಗೀತ ಕಚೇರಿ ನಡಪೆರೆ ಉಂಡೊಂದು ಪ್ರಕಟಣೆ ತೆರಿಪಾದರು. ಉಡುಪಿ ಜಿಲ್ಲೆ ಬೈಲೂರು ಬಡಗಬೊಟ್ಟುದ ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನಡು ಶನಿವಾರ ಶತಚಂಡಿಕಾ ಯಾಗ ನಡಪಾಯರು. ಕಾಂಡೆ ಯಾಗ ನಡಪಾದು ಪೂರ್ಣಾಹುತಿ ಮಲ್ತೆರು. ರಾತ್ರಿ ಬ್ರಹ್ಮಮಂಡಲ ಸೇವೆ ನಡತೊಂದುಂಡು. ಉಡುಪಿ ಜಿಲ್ಲೆದ ಎಲ್ಪತಾಜಿ ಬಡಗಬೊಟ್ಟು ಬೈಲೂರು ಶ್ರೀ ಮಹಿಷಮರ್ದಿನಿ ದೇವಸ್ಥಾನಡು ಶತಚಂಡಿಕಾ ಯಾಗ ಬೊಕ್ಕ ಬ್ರಹ್ಮಮಂಡಲ ಸೇವೆದ ಧಾರ್ಮಿಕ ಕಾರ್ಯಲು ಡಿಸೆಂಬರ್ 1 ಸೋಮವಾರದಿಂಚ ನಡತೊಂದಿತ್ತಿದು. 5ನೇ ದಿನ ಶುಕ್ರವಾರ ಶ್ರೀ ಮಹಿಷಮರ್ದಿನಿ ಗಣಪತಿ ಬೊಕ್ಕ ಭದ್ರಕಾಳಿ ದೇವರಿಗೆ ಕಲಶಾಭಿಷೇಕ ಬಯ್ಯಗ್ ಏಕಕಾಲ ಶ್ರೀ ಚಕ್ರಪೂಜೆ ನಡಪಾದು. 5ನೇ ದಿನ ಶನಿವಾರ ಶತಚಂಡಿಕಾ ಯಾಗ ಬೊಕ್ಕ ಬ್ರಹ್ಮಮಂಡಲ ಸೇವೆಗೆ ಅಟ್ಟನೆ ಮಲ್ತದಿತ್ತಿರು. ದೇವಸ್ಥಾನದ ತಂತ್ರಿಯರು ಕೆ.ಎಸ್. ಕೃಷ್ಣಮೂರ್ತಿ ಕೊರಂಗರಪ್ಪಾಡಿ, ಕೆ.ಎಸ್. ಶ್ರೀರಮಣ ತಂತ್ರಿ ಕೊರಂಗರಪ್ಪಾಡಿ ಪೌರೋಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಲಿನೆ ನಡಪಾದು. ಪುಲ್ಯಕಾಂಡೆ ಶತಚಂಡಿಕಾ ಯಾಕಗೂ ಮಹಾಸಂಕಲ್ಪ ಮಲ್ತದು ಶತಚಂಡಿಕಾ ಯಾಕ ಶುರುವಾಂಡೆ. ಅಕೇರಿಗೂ ಯಾಗದ ಪೂರ್ಣಾಹುತಿ ಆದು ಮಾಪೂಜೆ ನಡತಂಡು. ಊರ ಪರವೂರ ಭಕ್ತರು ಪಾಲ್ದೆತೊಂದು ಶ್ರೀದೇವಿರನ ಇಂಬುನಟ್ಟೊಂಡೆರು. ಮಧ್ಯಾಹ್ನ ಅನ್ನ ಬ್ರಹ್ಮನ ಪೂಜೆ ಕರೆತಿದ್ದು ಭಕ್ತರಿಗೂ ಮಲ್ಲ ಮಟ್ಟದ ನುಪ್ಪು ಪ್ರಸಾದ ಸೇವೆ ನಡತಂಡು. ಶತಚಂಡಿಕಾ ಯಾಗ ಬೊಕ್ಕ ಬ್ರಹ್ಮಮಂಡಲ ಸೇವಾ ಸಮಿತಿ ಗುರುಕಾರ್ಯರು ಮಟ್ಟ ರತ್ನಾಕರ ಹೆಗಡೆ, ಪ್ರಧಾನ ಕಾರ್ಯಂತಿರು ಶ್ರೀಕೃಷ್ಣರಾವ್ ಕೊಡಂಚ, ಆರ್ಥಿಕ ಸಮಿತಿ ಸಂಚಾಲಕರು ರಮೇಶ್ ಶೆಟ್ಟಿ ಕೊಳತ್ತೂರು ಬೊಕ್ಕ ಸರ್ವ ಸದಸ್ಯರು, ಆಡಳಿತ ಮುಕ್ತೇಸರು ಮೋಹನ್ ಮುದ್ದಣ್ಣ ಶೆಟ್ಟಿ, ಕಾರ್ಯಂತಿರು ನಾರಾಯಣದಾಸ ಉಡುಪ, ಪಣವಾಧಿಕಾರಿ ಸುದರ್ಶನ್ ಶೇರಿಕಾರ್ ಬೊಕ್ಕ ಮುಕ್ತೇಸರರು ರಾಜಶೇಖರ ಭಟ್, ಸುಭಾಷ್ ಭಂಡಾರಿ, ಸುರೇಶ್ ಶೆಟ್ಟಿ ಬೈಲೂರು, ಮೋಹನ್ ಆಚಾರ್ಯ, ಅರುಣ್ ಶೆಟ್ಟಿಗಾರ್, ಜಿ ಪ್ರೇಮನಾಥ್, ಪ್ರವೀಣ್ ಕುಮಾರ್, ದುರ್ಗಾ ಪ್ರಸಾದ್, ಭಾರತಿ ಜಯರಾಮ್ ಆಚಾರ್ಯ, ಹರೀಶ್ ಸುವರ್ಣ, ಶಾಂತ ಶೇರಿಕಾರ್, ಪವಿತ್ರಪಾಣಿ ಶ್ರೀನಿವಾಸ ಆಚಾರ್ಯ ಬೊಕ್ಕ ಮರ್ಯಾದಿ ಸಲಹೆಗಾರರು ಕಿರಣ್ ಕುಮಾರ್, ರತ್ನಾಕರ್ಯನ್ ಶೆಟ್ಟಿ, ಪಿ ಸುಬ್ರಹ್ಮಣ್ಯ ತಂತ್ರಿ ಈ ಪೊರ್ತುರಿದ್ದರು. ಕೃಷ್ಣ ಕೃಷ್ಣ ಗೋವಿಂದ ಗೋವಿಂದ ವ್ಯಾಪಾರಿಗೆ ಕ್ರೋಧೀನಾಂ ಸಂವತ್ಸರಸ್ಯ ದಕ್ಷಿಣಾಶಮರ್ಧಿನಿ ಪ್ರೀತ್ಯರ್ಥಂ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ. फलसमायुक्तं नागवल्लीददाक्षीं प्रभामण्डलमण्डलैः
अस्मयामानसो अग्निं कृतस्यामि यद्भगवस्तूयते चित्रायज्ञमे पञ्चदशकमे सप्तदशकमे नवदशकमे नारायणायेति समर्पयामि। ಇಡಗಿನ ತುಳು ಸುದ್ದಿಲ ಮುಗಿನ ನನ್ನ ಲಾತ ಸುದ್ದಿ ಕಾದಿತ್ತು ಒಂದು ಪ್ಲೇ ನಮ್ಮ ಕುಲ ನ್ಯೂಸ್ 24/7